Deton. Engkain natin. Das berpilih ke beli. Hi guys, welcome to Bunny Street Vlogs. Englini engkala bhajan mangalosava ancha mere lawyer vaideru. Preparing coffee. Alla tula. Taste tula. Bye word. Naka anda. Coffee. Boken. Ay sambar bodunya. Is main shape. ಬೆಲ್ಲ ಬೆಲ್ಲ ಮಾಡ್ಲಿ ಎಂಚಿನ ಚೀಪ್ ಆಗ್ಬಿಡಿ ಕಾಪಿ ಅಂತ ಕಾಪಿ ಐತಿ ನೀ ಕಾಪಿ ಅಂತ ಮಾರೆ ಕಾಪಿ ಚೀಪ್ ಆವಡು ಮಾರೆ ಯಾವ ದಾದನ್ ಕಾಪಿ ಚೀಪ್ ಆವಡು ಇಂಡಿಯಾ ಉಂಡು ನಾನಂದೆ ಚೀಪ್ ಆವಡು ಚೀಪ್ ಆಡು ನಾನಂದೆ ಮಾಡು ಆತ್ಮಲ್ಲ ಬೆಲ್ಲ ಬಾಡಿ ಬೇಡದಲ್ಲ ದೇವರು ಕೊಟ್ಟಾನು ಕಾಂಡ ದೆಕ್ಕರತೆ ಈ ಪೋ ಗಣೇಶ ಯಾನ್ ಬಾತಿರುವೆ ಅವನ ದೆಕ್ಕಡ ಪೋಗನ ದೆಕ್ಕದು ಬೋಡತ್ತ ಇದು ಗಾಡ ಬಾರ್ ದೆಕ್ಕರ ದೆಕ್ಕದು ಬೋಡತ್ತ ಐ ಪಾಡ್ ಮೈಕ್ ಕಿಟ್ಟು ಎಲ್ಲಡ ಕೊಡ ಅಲ್ಲ ಈ ದಾದಿಯ ಒಂದು ఉందా ఇది లైవ్ అయిటుండ ఆయన మరల గిట్టు అంతే కండ వచ్చి ఉల్పడదు కాపీ అయితే ఓ వానది కాపీ మరి 1 గంటే అండి కాపీ చీపే కమ్మిండు ನಾನು ಎಂಚಿನ ಚೀಪೆ ಆಯ್ಕೆ ಸ್ವಲ್ಪ ಚಾ ಒಂದು ಕಲ ಚಾ ಚಾನ ಕಾಪಿಯ ಕಾಪಿ ಕಮ್ಮಿಂಡಿ ಕಾಪಿ ಅನ್ನು ಕಾಪಿ అవుతుండే కల ఏ ఎంతి మీరు ముందు మాట్నియా పూరా పండ మీరు 1 గంಟೆ ಹಿಡಿದಕ್ಕೆ ಮಾತ್ರ ದಿಕ್ಕು ನಿಂಜ ಚಾ ಮಲ್ಪರೆ ಮೇ ಚಾಯ್ ವಾಲದ ಕದಾ ಅದಾ తూల మారే ಇಬೆ ಒಂದು ಎಂಜಿನ ಅವು ಬೆಚ್ಚಳಿಗೆ ಅದು ಬೆಚ್ಚ ಅವು ಎಂಜಿನ గ్యాస్ ಬೆಚ್ಚ ಅತ್ತು ಒಂದಿಜ್ಜವು ಅಯ್ಯ ಏರಿಯಾ ಕಾಪಿ ಮಲ್ತಿ ನಾವು ಕಾಪಿ ಏ ಗ್ಯಾಸ್ ಖಾಲಿ ಆಯ್ತು ನಿಂಗೆ ಮರ್ಲೆ ಗ್ಯಾಸ್ ಇದ್ದತೆ ಅವನು ನಿಕ್ಲೆ ಮರ್ಲೆ ಆಯ್ ನೀ ಹೋಟೆಲ್ದ ಐತದಂತೆ ಫೈನಲಿ ನಮಗೆ ಕಾಫಿ ಆಗಿದೆ ಕಾಫಿ ನಾಡು ಚಂದ ಕುಡಿತಿದ್ದಾರೆ ಇದನ್ನ ಹರಿಯ ಈತನ ಜೆತ್ತಿ ಇತ್ತಿನಾರು ಇತ್ತೆ ಲಕ್ಕೀರು ಖುಷಿಯಾಡು ಏ ಬದ ಚಪ್ಪೆ ಕರೆಕ್ಟ್ ಕಾಫಿ ಮಲ್ತದೆ ಚಪ್ಪೆ ಮಲ್ತಿನ ಅಂಚಿತ್ತಿನ ಖ್ಯಾತಿಯ ನೆಟ್ಟು ಚಪ್ಪೆನ ದೀಪನ ಗೊತ್ತಾಪಣೆ ಚಪ್ಪೆ ತೀ ಬೆಲ್ಲ ತಿಂತೆ ಓ ಅಡ್ಡಬೆ ಅಲ್ಲೇ ಮೇನ್ ಹೊಲ್ತಿಯ ಮೇ ಗ್ಯಾಸ್ ಪೂರ ಮೇನೆ ಜಾಸ್ತಿ ಇದ್ದೀನಿ ಅವ್ರು గ్యాస్ వేరు ಐಕ್ಲ ಈ ರಾಶ ಬಿನೇರ ಮೇಕಾಯ ಪಾಡ್ಯಾಡ ಜಾಗೃತಿ ಈಗ ಓಕುಲಿ ಸ್ನಾನ ಮಾಡ್ಲಿಕ್ಕೆ ಎಲ್ಲರೂ ರೆಡಿ ಈಗ ಓಕುಲಿ ಮೇಯರೆ Jolly dog.
ಅದೇ ಹೆಂಗೋ Untulige. Tul dadan mone din. Balas net bara neru main man. Arrange dirayenu. Tada are ninjile. Mere fresh le matre takala. Esengala mangalo sound alpa chuchuru oklida ಒಂದುಂಟು ಮಂಡ ಪೊಡಿ ಒಕ್ಕ ಓಕೆ ನಾನು ಭಜನೆದ ಮತ್ತು ಪಾಡುವೆ ನಮ್ಮ ನೆಕ್ಸ್ಟ್ ಎಲ್ಲ ಹೋಗೋದು ತಿಕ್ಕ ಗೈಸ್ ಮತ್ತೆ ಬಾಯ್.